ಲೇತು ನಿಮಿಷ. ಬಯ್ಯ 4 ಗಂಟೆ. 4 ಗಂಟೆ. ಮಾತ್ರೆ. Guys, welcome back to my YouTube channel. ಬೊಕ ಮಾತೆನ್ ಚಾಲರ್? ಇನ್ನಿ ರಜೆ ಆಯ್ತು, ಸಂಡೆ ಅದು. ಇನ್ನಿಲ್ಲ ರಜೆ, ಎಲ್ಲೆಲ್ಲ ರಜೆ. ಎಲ್ಲ ರಂಜಾನ್ ತಿಂಗಳು ಒಂಜಿ ರಜೆ ತಿಕ್ಕಂಡು. ಬೊಕ ಇನ್ನಿ ಯುಗಾದಿ. ಯುಗಾದಿ ನಮಕಿಜ್ಜಿ, ನಮಕ್ ವಿಶು ಆತೆ. ಯುಗಾದಿ ಪೂರ ಅಂಚು ಪೂರ ಬಾರಿ ಗ್ರ್ಯಾಂಡ್. ಜಾತೆ ದದಪ್ಪ ಬೇಲೆ ಪೂರ ಅಂಡು, ಬೇಲೆ ಪೂರ ಅದು ದೀಪ ದೀದಿತ್ತೆ ಬತ್ತೀನಿ. ಈ ತಕಲ ಪೂರ ಬೇಲೆ ಒಂದು ಎಲ್ಲ ಆತಿಚ್ಚೆ. ಒಂಚೂರು ಒಂಚೂರು ಬೇಗ ಮುಂತೆ ಬೇಲೆ ಪಂಡ ಒಂಚೂರು ಬಾರೆ ಪೂರ ಉಂಡು ಉಂದು. ಅದಕ್ಕೋಸ್ಕರ ತನ್ನು ಪೋಂದ್ರಿ ಕಾಣ ಲಕ್ಕನೆ ಲೇಟ್ ಸಣ್ಣ ಇತ್ತೆ ಬಾಜನ ಬತ್ತೊಂದು ಹೋದಿಲ್ಲ. ಕಸ್ಕಸ್ ನೀರು ಪಾಡೊಂದಿಲ್ಲ. ದಾಯಪಂಡ ಕೊಂಚ ಜ್ಯೂಸ್ ಮನ್ಪುಗ ಅಂದ್ ಪಾರ್ದ ದೀಕ. ದಾಯಪಂಡ ಈ ಸೆಕೆಕ್ ಬುಕ್ಕ ಒಂಜಿ ಜ್ಯೂ ನೀರು ಪರ್ನಾತಿ ಯಾವಜಿ. ಬುಕ್ಕ ಇತ್ತೆ ಪೂರ ಜ್ಯೂ ಸೆಕೆಕ್ ಜ್ಯೂಸ್ ಪೂರ ಪರ್ಕಂದೆ ಆಪುಂಡು ಅವುಲ. ಇಂಚ ಮಿಲ್ಕ್ ಶೇಕ್ ಪೂರ ಅತ್ತೆ, ಇಂಚ ನಾರ್ಮಲ್ ಹಬ್ದು ಬಚ್ಚಂಗಾಯಿ ಜ್ಯೂಸ್, ಸೋಡ್ ಸರ್ಬತ್ ಅಂಚೇನೆ. ಚಿತ್ತ ಬಚ್ಚಂಗ ಇಂದು ಐಕೋಸ್ಕರ ನಂಗೆ ಜ್ಯೂಸ್ ಮನ್ಪುಗ ಚೂರು ಪುಡ್ತಾನಾಗ ಕಸ್ಕಸ್ ಚೂರು ದಾವದಂತೆ. ಯಾಪ ಸಡನ್ನೆ ಬರ್ಸಾ ಇದನ್ನೇ. ಕೋಡೆ ಮುರಣಿ ಮುರಣಿ ರಾತ್ರಿ ಸಡನ್ನೆ ಬರ್ಸ. ದಾದಪ್ಪ ಗೊತ್ತಿಜ್ಜನ ಬರ್ಸ ಬರ್ಪುಲಕ್ಕೆ ಇಜ್ಜನ ಮುಗಲ್ತಲ್ಲ. ನಗೋ ದೊರಿಯೊಂದು ಅವಳ ಮುಲ್ಪಾತ ಬೈಚಿ ಕುಡ್ಡಾಡ್ ಮಸ್ತ್ ಒಂದು ಬಾರಿ ಮಾರಿ ಬರ್ಸವನಂತೆ. ಜೋ ಅಮ್ಮನಕಲ್ ಪೋಯ್ತೀರ, ಅಮ್ಮನಕಲ್ ಚಂಡಿ ಅದು ಬೈದಿನ ಲಾಸ್ಟಿಗೆ. ಒಂಜಿ ಬರ್ಸ ಬೈದಿನ ಅಡ್ಡಿತ್ತದ. ಈ ಸೆಕೆ ಕಾತ್ ಸೆಕೆ. ದೊಂಬು ಉಲಾಯ್ ಕುಲ್ಲಿರ ಹಾಪುಜಿ ಪಿದೈಲ ಅಂಚೆನೆ ಗಾಳಿ. ಕೋಡೆ, ಆ ಕೋಡೆ ಆತಿಜ್ಜನ ಚೂರು ಮುಗಾಲ್ ಮುಗಾಲ್ ಇತ್ತು. ಅಂಚಪ್ಪನ ಖುಷಿ ಆಪುಂಡು. ಈ ದೊಂಬುಪ್ಪನ ತೋಡ್ಲ ಬಾಯರ್ಲ ಆಪುಜಿ ಅಂಚ. ನಮ್ಮ ಜ್ಯೂಸ್ ಮಕ್ಕಳಲ್ಲ ಪೋಂಡು ಬಚ್ಚಂಗ ಯಾನ ಇತ್ತದ ಇಜ್ಜತ. ಗಾಯ್ಸ್, ಅರ್ಧ ಚಂದ ಮೂಜು ಗಣ ಇತ್ತರು ಕಣ ಖಾಲಿ ಆತಂಡ ಇತ್ತೇಂದೇನಿ. ಆಂಡ ಕಟ್ಟು ಕಾಡ ಮತ್ತು ಪಾಡು ಕಟ್ ಕಟ್ ಮಾಡ್ಬೋದು. ಹ್ಞೂ, ಜ್ಯೂಸ್ ಕಟ್ ಮಾಡ್ತಂದ್ರೆ ಇದು ಚೂರು ಚೂರು ಕಡೆ ಹಾಕೊಂಡು ಯಾಕಂದ್ರೆ ಮಿಕ್ಸಿ ಜಾರ್ ಆಗಬೇತೇನೆ. ಚೂರು ಪಾಡ್ ನಾನು ಮಾಡಿದ್ದು ಗ್ರೈಂಡ್ ಮಾಡಿ ಬರ್ತೆ. ಜ್ಯೂಸ್ ಮತ್ತು ಫ್ರಿಜ್ ಹಿಡ್ದಿತ್ತೆ. ದಾಪಂಡ ವಯಸ್ಸಾವಡ್ದಕ್ಕದು ಇಂಚ ಪರಡ್ಡೆ ಆಪುಜವು. ಅದು ದೊಡ್ಡ ಕೊರಿಯ ಅರಿಗೆ ಬಡ್ಚು ಬಂಡಿ ಕೋಲ್ಡ್ ಬುಕ್ ಅರಿಗೆ ಜಾಸ್ತಿ ಸಕ್ಕರೆಲ್ಲ ಪಡ್ರಿಚ್ಚ ಅಂಚೆ ಸಕ್ಕರೆ ಪೂರ ಪಾಡ್ದು ಫ್ರಿಜ್ ಇಡುತ್ತೆ. ಅಂಚನೆ ಪೇರು ಕೂಟುದಿಜ್ಜಿ ಬಚ್ಚಂಗಾಯಿ ಜ್ಯೂಸ್. ದಾಯಪಂಡ ಈ ದೊಂಬುಗು ಇತ್ತೆ ಮಿಲ್ಕ್ ಪಾಡಿನ ಜ್ಯೂಸ್ ಪೂರ ಪರ್ರೆ ಆಪುಜಿ, ನಾರ್ಮಲ್ ಅದು ಪರ್ರೆ ಆಪುನಿ. ಐಕೋಸ್ಕರ ಮತ್ತೆ ಬುಕ್ಕ ನಮ್ಮ ಪರ್ಕ ಒಂಚೂರು ಕಸ್ ಕಸ್ ಪರ ಪಾಡ್ತೆ ಬುಕ್ಕ ತುಕ್ಕ ರೆಡಿ. ಹ್ಞೂ, ಟೇಸ್ಟ್ ಆತಂಡೆ ಎಮ್ಮಿ ಮೀನು ಕಜಿಪು ಇದು ನಲ್ಲ ರೆಪ್ಪೆ ಒಂದು ಫ್ರೈ ಉಂಡು ಹತ್ರ ಬದಿಮಾಲ್ ಮೀನು ಆತಿಜಿ ಉಲ ಫ್ರೈ ಇಲ್ಲ. ಬುಕ್ಕ ಮನಸ್ಸು ಮನ್ಪುಗ ಬಡಾಪು ಗೋಲಿ ಪಜೆಗ್ ಇತ್ತ ರೆಡಿ ಮಂದಿ ಒಂದುಲ್ಲೇರು. ಇತ್ತ ಕಳತ್ತನ ಬುಕ್ ಯಾಪ ತೆಪ್ಪರೆ? ಬಯ್ಯ 4 ಗಂಟೆ ಅನ್ಕೊಂಡು. ಅವು ತುಂಬೆ ಕಳತ್ಪೋಡ. ಬುಕ್ ಅವು ಎಡ್ಡೆ ಪುಳಿ ಬರೋದು. ಓ, ಅಂಚ ಆಯ್ತು ಬರಾನೆ. ಕೊಜಪ್ಪು, ಸೋಡಾ ಪೊಡಿ, ಮೈದಾ. ಓ, ಇನ್ಯಾಪಣ ಬಯ್ಯ ಗಮ್ಮತ್ತು ನಮಕ್. ಸಕ್ಕರೆ ಚೂರು. ಸಕ್ಕರೆ ಚೂರು ಬೇಡ. ಮಗ ಸಕ್ಕರೆ ಬೇಡ ಚೂರು. ಈತೇನಾ? ಅಡಿ ಆತಿತ್ತು ನಿಮ್ಮ ಮಿಟ್ಟು ರಡ್ಡೆ ಬಸ್ ಮಸ್ತ್ ಆಪುಂಡು ಗೋಲಿ ಜೇಟು. ಸೈಡ್ಗೆ ಆಯ್ತಾ ಚಟ್ನಿ. ಚಟ್ನಿ ಉಳ್ಳಾರತ ಕಡಲೆ ಅಂದು ಚೆಡ್ಡ ಕಲರ್ಡ್ ಜನ ಬರೋಣ. ಕೊಜಪ್ಪು ಪಾಂಡೆಡ್ಡ ಬೇಗ ಒಬ್ಬುಡು. ಅಂದ. ಜನ ಬಂದ ಪಾಡು ಉಡ್ತದ ಅವಳು ಎಡ್ಡ ಒಬ್ಬು ಈ ಲೈಟ್ ಸೋಟ ಪಡು ಬೇಡ ಮನ್ಸು ಬೇಯ್ತನಾ ಅಪ್ಪು ಎರಡು ಬೇವು. ಮೂಲು ಕಜ್ಜಿಪುಲ ಕೊಜ್ಜೊಂದುಂಡು ಆಂಡ ಲೇತು ನಿಮಿಷ. ಬಯ್ಯ 4 ಗಂಟೆ. 4 ಗಂಟೆ ತೆಪ್ಪಣೆ ಕಾಂಡ ಬಂದ ಮುಚ್ಚುನೆ. ಬಜ್ಜೆ ಬಯ್ಯ ಅಂಚದು ಇಟ್ಟು ಕಳತ್ತಿತ್ತೇರೆ ಬಯ್ಯ ಗೋಲಿ ಬಜ್ಜೆ ಎಲ್ಲ ಚಾಲ ಮಸ್ತ್ ಸಮಯ ಉಂಡು ಗೋಲಿ ಬಜ್ಜೆ ಅಂದೆ ಪಿತೇಲಂಚಿನ ದಿಂಪುಜೆ ಕಾತಿ ಇಷ್ಟ ಅಂಚ ಮುಲ್ಪ ಅಮ್ಮಿತ್ತೀನಿ ಮಂದಿ ಮಲ್ಪೆರ್ನ ಗಿತ್ತ ಗೊತ್ತಾಯಿನ ಮುರಣಿ ರೆಡಿ ಮಂದಿ ಕಂತು ಪೂರ ದೀತೆರಿಗೆ ಗೋಲಿ ಬಜ್ಜೆಗ್ ಸಣ್ಣ ಪಂಡು ಉಂಟಲ್ಲ ಅಂಚ ಇನಿ ಇತ್ತ ಬಯ್ಯ ಅನಗ ರೆಡಿ ಕದುಕ ತೆನ ಮನಸ್ಸು ಬಂತು ಚೂರು చెప్పೆ ಇತ್ತ ನಿತ್ರ ಮತ್ತೆ ತುಲೆ ಗೋಲಿ ಬಜ್ಜೆಗ್ ಬೆಚ್ಚ ಒಂದು ಒಂದು ಗೋಳಿ ಬಜ್ಜೆ ಎಣ್ಣೆ ಕಾಯೋದುಂಡು ಅಂಚ ಚಾಲ ಒಂದು ಸೈಡ್ ಕಾಯಿ ಮುಂಚೆ ಸಣ್ಣಗೆ ಬೋಡಿ ಖಾರ ಹಾಕೊಂಡು ಬಣ್ಣದ ಬಾಡಿಚ ಸೋಮವಾರ ಒಂದು ತಾರೀಕು ಎರಡು ತಾರೀಕು ಮಾತ್ರೆ ಹಾಕಿದ್ರು ಅಂತ ಇನ್ನೂರು ಆಗಬೇಕು ಅಂದಿತ್ತು. ಆ ಜನಕ್ಕೆ ಕಾಸು ಆಸೆ ಇತ್ತೆ ಬೋನಸ್ ಮತ್ತೆ ಒಂದು ರೌಂಡ್ ಬರ್ತಾನೆ. ಕಾಯಿಲುದು. ಗೋಳಿ ಬಜ್ಜೆ ಎಲ್ಲ ಬಂದು ಮುದ್ದೆ ಮುದ್ದೆ. ಚಾ. ಅವು ಸೋಕುಡುಪುಣ ಬಾ ಬರ್ತ ಬರ್ತ ಅಂತ ಗೋಲಿ ಬಜ್ಜೆ ಬಿಡ್ತಾರೆ. ಗೋಲಿ ಬಜ್ಜೆ. ಬೇಕಾ? ನಿನ್ನ ಹಚ್ಚಲಪ್ಪ ಈ ಹಾಳು ನನ್ನ ಮುಂದಿನ ಫೋನ್. ಕಾಯಿಂಡೆ. ಅವ ಬನ್ನೆ ಪೇಜಿ. ಯಾವುದು? ಹ್ಮ್ ಕಾಯ್ ಅವನನ್ನೆಲ್ಲ. ಅದು ಸಿಂಗಾಟ ಜೊತೆ. ಗಾಯ್ಸ್, ದೊಡ್ಡನ ಗುಜರಾತ್ ಬಂದ ಮಾಡೋದಿಲ್ಲ. ಮಸಾಲ ಪಾಡತ್ತೆ. ಅಂಚೆ ಮುಟ್ಟು ಖಾರ ಇದೆ ಇದೆ ಫುಲ್ ಜಾಲ್ ಪೂಟ ಪೂರ ಇತ್ತು ಸರಿ ನಮ್ಮ. ಒಮ್ಮೆ ಅಡಿಪೇರ ಮಸ್ತ್ ಬೇಲೆ ನೀ ಇಡೀ ಕಜೋ ಕಜೋ ಅಂತ ಹೊಡೆದು. ತಂದು ಕೂಡ ಉಂಟು ಮಾಡೋದು ಕೂಡ. ಯಾವ್ದು? ಅಂಚ ಕೊಂಚ. ಅವು ದೊಡ್ಡಗ ಮಸಾಜ್ ಆಪಣೆ. ದೊಡ್ಡ. ಹೋಲ್ ಬೊಮ್ಮೆ ಬೊಮ್ಮೆ ಬೊಮ್ಮೆಗ ಪಾಡೋಂದ್ರೆ ಹೇಳ್ತಾರೆ. ಬಿಸಿ చాలా వర్క్. ಅಂದ್ ಚಾರತ್ನ ಅಂದ್ ಪೊಮೆಗಿನಿ ಮಸ್ತ್ ಬೇಲುಂಡು ಅಂದು ಅಡಿಪೆರನುಂಡು ಪೋಪೆ ಅಂದ್ ಮಸಾರಾವುನುಂಡು ಬಾರಿ ದೊಡ್ಡ ದೂರ ಬಾರುಂಡು ತೂಡು ಎಂಕ್ಲೆಗ್ಲ. ಕಾಯಿಲೆ ತೊಂದು ದೊಡ್ಡನ. ಆ ಚಾಯ್ ಅರಪುಂಡ ತೈಕ್ ದೊಡ್ಡನ. ಗೋಲಿ ಬಜ್ಜೆ ರೆಡಿ. ಪರಿಪು ಚೀನಿ ಚಾ. ದೊಡ್ಡಣಿತ್ತೇನೆ ಸರ. ಅವು ಕುದುರೆನಾ? కొంచెం చట్నీ పొడు ಎಡ್ಡ ಅನ್ನೋದೇನು ತಿಂದು ಬರ್ಪೇನ್. ಚಾ ಪೂರ ಪರ್ದಂಡು ಬೋ ಸೆಕೆನೆ ಅಂತೂ ಚಾ ಪೂರ ಅದು ಪರ್ದು ಪೂರ ದಾಂಡು. ನಾನು ಇತ್ತಲ್ಪ ಒಂಚೂರು ಬೇಲೆ ಉಂಡು ಇತ್ತಲ್ಪ ತಾರದಿತ್ತು ಪೋತಿರತ್ತ ಅಂಚಿತ ಅವೇನು ಪೂರ ಪರ್ದು ಪೋತಿರು ಮಡ್ಡಲ್ನ ಪೂರ ಜಾಲ್ಡ್ ಅಂಚ ಒಂಚೂರು ಕ್ಲೀನ್ ಮನ್ಪೆರುಂಡು ಬಲೆ ಪೋಯಿ. ಓ ಬೇಲೆ ಪೂರ ಉಂಡು, ಬೇಲೆ ಪೂರ ಅದು ಬೇಗ ಸಾಕಾದ್ಕೊಂಡು ಜನ ಒಂಚೂರು ಫ್ರೆಶ್ ಅಪ್ ಅದು ಬರ ಬರ್ಪೆ. ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ, ಪ್ಲೀಸ್ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್. ಬಾಯ್.